ಹಾಯ್ ಮಾತೆಲ್ಲ ಎಂಚ ಉಲ್ಲಾರು ಯಾನ್ ಹುಷಾರುಲ್ಲೆ ಬೊಕ್ಕ ಇತ್ತೊಂಜಿ ಅಡುಗೆ ಮಲ್ಪುಗನೆ ದಾದಾಪುರ ಮಲ್ಪರಣ್ಣು ಯಾನ್ ತೋಜ್ಪಾವೆ ನಿಕ್ಲೆಗ್ ಅಡುಗೆ ಕಾಂಡೆ ತಿಂಡಿ ಆವೊಡು ಅಂಚನೆ ಉಂತು ಕಜಿಪು ಪೂರ ಮಲ್ಪುಗ ಅಂದ್ ಅಂಚ ಮೀದ್ ಬತ್ತುದು ರೆಡಿ ಆಯೆ ಇತ್ತೆ ಒಂಜಿ ಮಲ್ಪುಗತೆ ಒಂದೊಂಜಿ 6 ಗಂಟೆ ಪೊರ್ತು ನನರೆ ಪಾಡೋಡು ಉರ್ದ ಬೇಳೆ ಒಂಜಿ ಲೋಟೆ ಪಾಡೊಂದೆ ಒಂಜಿ ಲೋಟೆ ಒಂಚೂರು ಕಮ್ಮಿ ಪಾಡೊಂದೆ ಐಕ್ ಒಂಜಿ ಸ್ಪೂನು ಮೆತ್ತೆ ಪಾಡೊಂದೆ ಬೊಕ್ಕ ಉನ್ನೇನು ನೆನೆರದಿತ್ತೆ ಇತ್ತೆ ಒಂದು ಕಡೆ ವರೆಕು ಯಾನ್ ಪಿದಾಡ್ನಿ ನೆನೆದಾಂಡ್ ಇತ್ತೆ ನಮ್ಮ ಅರಿ ಅರಿಲ್ನಂಚನೆ ದೆಕ್ಕದ ನೀರು ಮೈತ್ ದೀವೊಂದೆ ಒಂದು ನಮ್ಮ ಒಂಜಿ 4 ಲೋಟೆಗ್ ಒಂಜಿ 3/4 ಲೋಟ ಉರ್ದು ಪಾಡ್ಂಡ ಯಾವುಂಡು ಬೊಳಂತರಿನ ಪಾಡೊಂದೆ ಬೇತೆ ದಾಲ ಪಾಡೊಂದುಜ್ಜಿ ಈತೆನ್ ನಮ್ಮ ಇನಿ ಕಡೆದು ದೀಕ ಕಡೆದು ರಾತ್ರಿ ತುಲೆ ಈ ರೀತಿ ಕಡೆದು ರಾತ್ರಿ ಇಂಚ ಒಂದಿನ ಕಲತ್ತದು ದೀವೊಡು ಕಲ ಸರಿ ಕಲತ್ತು ನಮ್ಮ ಉರ್ದ ದೋಸೆ ದೀಪತ ಅಂಚನೆ ಕಲತ್ತು ದಿನ್ನಾಂಡ್ ನೆಕ್ ನಮ್ಮ ಬೇತೆ ದಾಲ ಪಾಡೊಂದುಜ್ಜಿ ಅನ್ನಾಗ ಫಸ್ಟಿಗೆ ಪೂರ ಸಣ್ಣನೆ ಕಡೆವು ನೋಡು ಉರ್ದು ಅರಿ ಪೂರ ಲಾಸ್ಟ್ದ ಮಾತ್ರ ಒಂಚೂರು ಜರಿ ಜರಿ ಇತ್ತಂಡ ಯಾವು ಪಂಡ ಮಸ್ತ್ ಜರಿ ಜರಿ ಅತ್ತು ಒಂತೆ ದಾಯ ಪಂಡ ಕ್ರಿಸ್ಪಿ ಅದು ಬರ್ರೆಗ್ ಇತ್ತೆ ಒಂದೆ ನಮ್ಮ ಬಂದ ಬರ್ರೆ ದೀಕ ಇತ್ತೆ ನಮ್ಮ ಒಂಜಿ ಕಜಿಪುಗು ಪೂರ ರೆಡಿ ಮಲ್ತೊಂದುಲ್ಲ ಇತ್ತೆ ಒಂಜಿ ಬೆಂಡೆ ಮೂರ್ದು ದೀಯೆ ತುಲೆ ಬೆಂಡೆ ಒಂಜಿ ಮೂರ್ದಾಂಡ್ ಇತ್ತೆ ಒಂಜಿ ತೌತೆ ಅಂಚನೆ ಒಂತೆ ಬೀನ್ಸ್ ಬೊಕ್ಕ ಅವನ ಕಟ್ಟೆ ನಮ್ಮ ನೀರುಳ್ಳಿ ಕಟ್ ಮಲ್ತೊಂದುಲ್ಲ ತುಲೆ ನೀರುಳ್ಳಿ ಬೊಕ್ಕ ಮೂಲೊಂದು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಕಾಯಿ ಮುಂಚಿ ನೀರುಳ್ಳಿ ಕಟ್ ಮಲ್ತದು ಬೊಕ್ಕ ನನ ಇತ್ತೆ ತೌತೆ ಮತ್ತು ಬೊಕ್ಕ ಬೀನ್ಸ್ ಕಟ್ ಮಲ್ದಿನಕ್ಕೆ ನೀರು ಪಾಡ್ದು ಉಪ್ಪು ಪಾಡ್ದು ಬೇಯ್ಯಾರ ದೀಕ ಇತ್ತೆ ಐಕ್ ನೀರು ಪಾಡಿಯೆ ಉಪ್ಪು ಪಾಡ್ದು ನೀರು ಪಾಡಿಯೆ ಉಂದೆನ್ ಬೇಯ್ಯಾರ ದೀಕ ನೆಕ್ ಟೊಮೆಟೊ ಒಂತೆ ಟೊಮೆಟೊಲ ಪಾಡ್ಗ ಬೊಕ್ಕ ನನ ಒಗ್ಗರಣೆ ದೀಕ ಒಂಜಿ ಒಗ್ಗರಣೆ ದೀಯೆ ಒಂದು ನಮ್ಮ ಒಂಜಿ ಪಲ್ಯ ಮಲ್ಪರೆ ಬೆಂಡೆ ಮೂರೊಂದು ತೈಕ್ ನೆಕ್ ಒಂತೆ ಉರ್ದ ಬೇಳೆ ಬೊಕ್ಕ ಬೆಳ್ಳುಳ್ಳಿ ಸಾಸಿವೆ ಪೂರ ಪಾಡಿಯೆ ಒಂದೊತ್ತೆ ಕಾಯಿನಾಗ ನಾನು ನೆಕ್ ಒಂದೊಂಚೂರು ಮೂಪುಗ ಮೂತುದು ಒಂಚೂರು ಕಾಯಾಡು ಕಾಯಿನಿ ನೆಕ್ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಒಂತೆ ನೀರುಳ್ಳಿ ಪಾಡ್ದು ಒಂಚೂರು ಮೂಪೊಡು ನೀರುಳ್ಳಿ ಪಾಡ್ದು ಅದು ನನ್ನತ್ತೆ ಟೊಮೆಟೊ ಪಾಡ್ಗ ಟೊಮೆಟೊ ಒಂತೆ ಒಂದು ಒಂಚೂರು ಉಂದಾವಡು ಒಂತೆ ಬಾಡಾಡು ಒಂತೆ ಟೊಮೆಟೊ ಮಾತ ಪಾಡ್ದು ಒಂಚೂರು ಬಾಡೋಡು ಸರಿ ಮಿಕ್ಸ್ ಮಲ್ಪುಗ ಒಂತೆ ಮಿಕ್ಸ್ ಮಲ್ತದು ಒಂಚೂರು ಬಾಡಿನಿ ನೆಕ್ ನನ್ನ ಒಂತೆ ಪುಳಿ ಪಾಡೋನ್ಗ ನಮ್ಮ ಒಂಚೂರು ಪುಜೆಂಕ್ ದೀತಿನ ಪುಳಿ ಪನ್ನಗ ನಮ್ಮ ಒಂದು ಬೆಂಡೆ ಬೇಯಾರ್ದು ಪಾ ದೀಪಿನತೆ ಒಂತೆ ಪುಳಿ ಪಾಡೋ ನೋಡಾಪುಂಡು ಇತ್ತೆ ಮುಂಚಿದ ಪೊಡಿ ಒಂಜಿ ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಯಾನ ಸ್ಪೂನು ದೆತ್ತಿಜಿ ಐಟೆ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಪಾಡಿಯೆ ಅಂಚನೆ ಅವೆನ್ ಒಂಚೂರು ಮೂತಾದ್ ಇತ್ತೆ ನನ್ನ ನಮ್ಮ ಸಾಂಬಾರು ಪೊಡಿ ಪಾಡ್ಗ ಒಂತೆ ಒಂತೆ ಸಾಂಬಾರು ಪೊಡಿ ಪುಳಿತ ನೀರು ಪಾಡಿಯೆ ಒಂಚೂರು ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂತೆ ಸಾಂಬಾರು ಪೊಡಿ ಪಾಡ್ಗ ಅವು ಕಾಂಡೆ ಉಂಡತಿ ಬೇಗ ಬೇಗ ಮಲ್ಪಡತ್ತೆ ಅಂಚ ಒಂತೆ ಗಡಿ ಬಿಡಿಲ ಆಪುಂಡು ಪನ್ನಗ ಯಾನ್ ಒವ್ವು ಅಡಿಗೆಲ ಜಾಸ್ತಿ ಕಾಂಡೆನೆ ಮಲ್ಪುನು ಉಂದು ನಮ್ಮ ತಾರಾಯಿನ ತುಂಡು ಮಲ್ತ್ ದೀತಿನ ತಾರಾಯಿನ ಮಿಕ್ಸಿಗೆ ಪಾಡ್ದು ಪೊಡಿ ಮಲ್ತೆ ಪೊಡಿ ಮಲ್ತದ ನೆಕ್ ಒಂಜಿ ಇಂದೆಕ್ ಪಾಡಿಯೆ ನನ ಇತ್ತೆ ನಮ್ಮ ಬೆಂಡೆಗಳ ಚೂರು ಪಾಡೋನೋಡು ನೆಕ್ ಬೆಂಡೆಗಳ ಒಂತೆ ಪಾಡೋನು ಬೆಂಡೆ ಪಾಡಿಯೆ ಕೊರಿದಿನ ನಮ್ಮ ಪಾ ಮಸಾಲ ಮಲ್ತಿನಕ್ಕೆ ಬೆಂಡೆ ಪಾಡೊಂಡೆ ಐಕ್ ಒಂಚೂರು ತಾರಾಯಿಲ ಪಾಡೊನ್ಗ ಒಂತೆ ಯಾವು ಒಂತೆ ತಾರಾಯಿ ಪಾಡೋಣ ಅವೇನು ಪೊರ್ಲು ಮಿಕ್ಸ್ ಮಲ್ತದ್ದು ನೀರು ಪಾಡಂದೆ ಅಂಚೆನೆ ಬೇಯ್ಪಾಗ ಬೋಡುತ್ತನ್ನ ಒಂಚೂರು ತಡದ ಬೊಕ್ಕ ಪಾಡೋಲಿ ನೀರು ನಮ್ಮ ಪಾಡ್ರೆಜ್ಜಿತ್ತೆ ಪಂಡ ಪುಳಿತ ನೀರು ಒಂಚೂರು ಪಾಡೊಂದತ್ತೆ ಐಟೆ ಒಂಚೂರು ಮಲ್ಪು ನಮ್ಮ ಬೇಯರ ಮಲ್ಪೊಡು ಬೇಯೋಡು ಸರಿ ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಲ್ತು ಮುಚ್ಚಳ ಮುಚ್ಚಿದ್ದು ಬೇಯರ ಬೇಕಾ. ಇತ್ತೆ ಒಂಜಿ ಮುಚ್ಚಳ ಮುಚ್ಚಿದ್ ಬೊಕ್ಕ ನಮ್ಮ ಇತ್ತೆ ಒಂಜಿ ಮಸಾಲೆ ಮಲ್ತೊಂಡ ನಂಕ್ ತೌತೆಲ ಒಂದೆಲ ಬೇಯಾರ ದೀತತೆ ಐಕ್ ಇತ್ತೆ ಒಂದು ಮುಂಚಿ ಒಂಜಿ ಐಕ್ ಬೋಡುತ್ತಿನಾತ್ ಒಂಜಿ ಎಲ್ಮ ಮುಂಚಿ ಒಂಜಿ ಸ್ಪೂನ್ ಕೊತ್ತಂಬರಿ ಅಂಚ ಒಂಜಿ ಕಾಲು ಸ್ಪೂನು ಜೀರಿಗೆ ಕಾಲು ಸ್ಪೂನು ಸಾಸಿವೆ ಮಾತ ಪಾಡ್ಂಡ್ ಅವೇನಿತ್ತೆ ಪೊತ್ಪುಗ ಬೆಂಡೆನೊರ ಮೂತೊನ್ಗ ಐಕ್ ಬೋಡುತ್ತಿನಾತ್ ಉಪ್ಪು ಪಾಡ್ಗ ಚೂರು ಉಪ್ಪು ಪಾಡಿಯೆ ಉಪ್ಪು ಪಾಡ್ದು ಐತ ಒಂದು ಮೂತುದು ಮುಚ್ಚಳ ಮುಚ್ಚಿ ದೀಕ ಬೊಕ್ಕ ಮುಂಚಿ ಒಂಚೂರು ಪೊತ್ತೊನ್ಗ ಎಣ್ಣೆ ಪಾಡಿಯೆ ತಾರಾಯ್ದ ಎಣ್ಣೆ ಒಂಚೂರು ಪಾಡಿಯೆ ಮುಂಚಿ ಪೊತ್ಪೊಡತೆ ಐಕ್ ಯಾನ್ ಮುಂಚಿಗೆ ಪಾಡ್ನಲ ಆಪುಂಡು ಯಾನ್ ನೆಕ್ಕೆ ಪಾಡಿಯೆ ಬಣಲೆಗೆ ಅಂಚ ಐತ ಮುಂಚಿ ಪಾಡ್ಗ ಒಂಜಿ ಮುಂಚಿ ಪಾಡಿಯೆ ಉಂದೆನ್ ಲಾಯ್ಕ್ ಮಲ್ತ್ ಪೊತ್ಪೊಡು ಮುರಾಣಿ ಒಂಜಿ ಪಜ್ಜಿ ಸಾಮಾನು ಮುಂಚಿ ಪೂರ ಪಾಡ್ದ್ ಸೌತೆ ಮಲ್ಪುವೆರ್ ಅವ್ಲ ಒಂಥರ ಸ್ಮೆಲ್ ಬೇತೆ ಇಪ್ಪುಂಡು ಉಂದು ನಮ್ಮ ಇಂಚ ಪೊತ್ತಿನಲ ಒಂಜಿ ಸ್ಮೆಲ್ ಬೇತೆ ಇಪ್ಪುಂಡು ಅವು ಒಂಜಿ ಬೇತೆ ಉಂದೊಂಜಿ ಬೇತೆ ರುಚಿ ಟೇಸ್ಟ್ ಎಲ್ಲ ಅಂಚನೆ ಒಂತೆ ಬೇತೆ ಬೇತೆ ಆಪುಂಡು. ಇತ್ತೆ ಕೊತ್ತಂಬರಿ ಜೀರಿಗೆ ದಾಸಿಮಿ ಪೂರ ದೀತಿನಿ ನೈಟ್ ಪಾಡೊಂದ ಪಾಡ್ದ್ ಒಟ್ಟಿಗೆ ಪೊತ್ಪುಗ ಬೊಕ್ಕ ಒಂಜಿ ರಡ್ಡ್ ಮೆಂತ್ಯ ಪಾಡ್ದೆ ಪರಿಮಳ ತಕ್ಕ. ಚೂರು ಪೊತ್ಪುಗ ನಮ್ಮ ಇನಿ ಒಂಜಿ ಚಟ್ನಿ ಮಲ್ಪುಗ ಇತ್ತೆ ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಮಲ್ಪುಗ ಅಂದುಲ್ಲೆ ಐಕ್ ಮೂಜಿ ಮುಂಚಿನ ಪಾಡೊಂದೆ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂತೆ ತಾರಾಯಿ ಒಂಚೂರು ಪುಳಿ ಐಕ್ ಬೋಡುತ್ತಿನಾತ್ ಉಪ್ಪು ಟೇಸ್ಟ್ ತಕ್ಕ. ಇತ್ತೆ ಚಟ್ನಿ ಕಡೆ ಚಟ್ನಿ ಕಡೆದಾಂಡ್ ಇತ್ತೆ ಕಜಿಪುಗ್ ಒಂಜಿ ಕಡೆಕ ಮುಂಚಿ ಪೂರ ಪಾಡೊನ್ಗ ಉಂದೆನ್ ಸಾಮಾನು ಪೂರ ಪಾಡ್ದು ಒಂಜಿ ಮಿಕ್ಸಿ ಮಲ್ಪುಗ ಒಂದು ಸೌತೆಲ್ಲ ಬೀನ್ಸ್ ಬೊಕ ಐಕ್ ಒಂಜಿ ರಡ್ಡ್ ಬಟಾಟೆಲ ಪಾಡ್ಗ ಪಾಡ್ದು ಮಲ್ಪುಗ ಒಂಜಿ ಗಸಿ ಐಕ್ ತಾರಾಯಿನ್ಲ ಪಾಡೊನ್ಗ ಐಕ್ ಒಂಜಿ ಚೂರು ಪುಳಿ ಪಾಡೊನುವ ಬೊಕ ಒಂಜಿ ಚೂರು ನೀರುಳ್ಳಿ ಇತ್ತೆ ನಮ್ಮ ಕಡಾಯಿನಂಚಿನ ಅರೆಪುನೆಕ್ ಸೇರ್ಪಾಗ ಪಾಡೊನ್ಗ ಮಂಜೊಲ್ದ ಪೊಡಿ ಪಾಡ್ದಚ್ಚಿ ಐಕ್ ಒಂಚೂರು ಮಂಜೊಲ್ ಪೊಡಿ ಪಾಡ್ಗ ಐಕ್ ಉಪ್ಪು ಒಂತೆ ಚಪ್ಪೆ ಉಂಡು ಒಂಚೂರು ಉಪ್ಪುಲ ಪಾಡೊನ್ಗ ಪಾಡ್ದೊರ ಮಿಕ್ಸ್ ಮಲ್ಪುಗ ಇತ್ತೆ ಇತ್ತೆ ಟೇಸ್ಟ್ಗೋಸ್ಕರ ಒಂಜಿ ಬಟಾಟೆನ್ ಪೊಡಿ ಮಲ್ತ್ ಪಾಡೊಂದುಲ್ಲೆ ಒಂದು ಬಟಾಟೆ ಬನ್ನ ನಮ್ಮ ಇನ್ನೊಂಜಿ ಬಾಜಿ ಮಲ್ಪರ್ಲ ಉಂಡು ಐಕೋಸ್ಕರ ಬೇಪಾದೆ ಅಂಚ ಅವೇನು ಬಟಾಟೆನ ಒಂಚೂರು ಪೊಡಿ ಮಲ್ತ್ ನೆಕ್ ಪಾಡೊನ್ಗ ಸಾರ್ಲ ಚೂರು ದಪ್ಪ ಆಪುಂಡು ಬೊಕ್ಕ ಒಂಚೂರು ಟೇಸ್ಟ್ಲ ಚೇಂಜ್ ಆಪುಂಡತೆ ಅಂಚ. ಈತ್ ಯಾವು ಇತ್ತೆ ನಮ್ಮ ಬಾಜಿ ಮಲ್ಪರೆ ಒಂಜಿ ಬಟಾಟೆನ್ ಬೇಯ್ಪಾದ್ ಚೋಲಿ ದೆತ್ತುಂಡು ಅವೇನು ಬಟಾಟದ ಬಾಜಿ ಮಲ್ಪರೆ ಮಾತೆರೆಲ್ಲ ಗೊತ್ತುಂಡದೆ ಅಂಚ ಯಾನ್ಲ ಒಂಜಿ ಮಲ್ತೊಂದುಲ್ಲೆ ಆ ಮಲ್ಪುನ ಎಂಚ ಅಂತೂಲೆ. ಇತ್ತೆ ಕಡ್ದ ಒಗ್ಗರಣೆದ ಬನಲೆಗ್ ಎಣ್ಣೆ ಪಾಡೊಂದುಲ್ಲೆ ತೂಲೆ ಎಣ್ಣೆ ಒಂತೊಂತೆ ಪಾಡ್ಂಡ ಆವೊಡು ತಾರೆದ ಎಣ್ಣೆ ಪಾಡ್ನೆ ಯಾನ್ ನಿಕ್ಲು ಬೋಡ ಪಾಡೊನ್ಲೆ ಅಂಡ ಎಡ್ಡೆ ಆಪುಂಡು ತಾರೆದ ಎಣ್ಣೆ ಮಸ್ತ್ ಪರಿಮಳ ಆಪುಂಡು ಅಂಚ ಇತ್ತೆ ನೆಕ್ಕ್ ನಮ್ಮ ನೀರುಳ್ಳಿ ನೀರುಳ್ಳಿ ಈತ ನೀರುಳ್ಳಿ ಬೊಕ್ಕ ರಡ್ಡ್ ಕಾಯಿ ಮುಂಚಿ ಪಾಡೊಂದೆ ಇತ್ತೆ ಉಂದೆನ್ ಪಾಡೊಂದೆ ಐಕ್ ನೆಕ್ಕ್ ಎಂಜಿನ ಪನ್ನಗ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದಿದ ಬಾರಿ ಬರ್ತ ಬಾರಿ ಬರ್ತ ಅಂಚಾದ್ ದೇವರ ಕನಾರ ಬರ್ಲ ಆಯ್ತು ನಮ್ಮಂಚ ಸಿಂಪಲ್ ಅದು ಮಲ್ಪುಗ ಅದೇ ಒಂಚೂರು ಫ್ರೈ ಆವೊಂದು ದಿಂಜತ್ತು ಒಂತೆ ಬೊಕ್ಕ ಬಟಾಟೆ ಪಾಡೊಂಗ ನೆಕ್ಕ್ ಒಂಚೂರು ಮಂಜಲ್ ನೆಕ್ಕ್ ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ನಮ್ಮ ಒಂದು ಪೊಡಿ ಮಲ್ತಿ ಒಂದಿನ ಬಟಾಟೆ ಪಾಡ್ಗ ಇತ್ತೆ ಒಂಚೂರು ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ನೆಕ್ಕಿತ್ತೆ ಪೊಡಿ ಉಪ್ಪು ಪಾಡೋಣ ನಮ್ಮ ಅದಕ್ಕೆ ರುಚಿಗೆ ತಕ್ಕ ಪಾಡೋಣ ನೋಡಪ್ಪುಂಡು ಬೊಕ್ಕ ಒಂಚೂರು ಇಂಗ್ ಕಲತದ ಪಾಡ್ದ ನೆಕ್ ಒಂತೆ ನೀರ್ದ ಪಸೆ ಪಾಡು ನೋಡು ಪಣ್ಣ ಹೊಂದೊಡತೆ ಉಪ್ಪು ಅಂಚ ಬಂದೊಂದು ತೂಕ ಎಂಚಾತ ನಮ್ಮದು ತಲೆ ಇಂಚಾತದೆ ಇನ್ನೇನು ಒಂಚೂರು ಸರಿ ಮೌಪುಗ ನೆಕ್ ನಮ್ಮ ಉಪ್ಪು ಪಾಡ್ದ ಉಪ್ಪು ಪಾಡ್ದ ಮತ್ತು ನಮ್ಮ ಒಂಜಿ ಮಸಾಲೆ ದೋಸೆ ಮಲ್ತೊಂಗ ತೆಲ್ಪು ಏತ್ ಮಲ್ಪರಂಡ ಆತ್ ಎಡ್ಡೆ ಆಪುಂಡು ಒಂಚೂರು ಕಾಯಾಡು ನಮ್ಮ ಮುಕ್ಕಾಲು ಕಾಯಿನಾಗ ಐಕ್ ಒಂತೆ ತುಪ್ಪ ಪಾಡೊನ್ಗ ಪಂಡ ಪಾಡೊಡೊಂದು ಎಜ್ಜಿ ಪಾಡ್ನಂತೆ ಪರಿಮಳ ಆಪುಂಡು ಆತೆ ಗೋಳಿ ಬಜೆ 4 ರೂಪಾಯಿ. ಇತ್ತೆ ನೆಕ್ ಬಾಜಿ ಪಾಡೊನ್ಗ ನಮ್ಮ ಬಾಜಿ ಪಾಡ್ದು ಮಡ್ತದು ಕೊರ್ಕ ಏತ್ ಬೋಡಾತ್ ಪಾಡೋಲಿ ದಿಂಜ ಬೊಂಡ ದಿಂಜ ಪಾಡೋಲಿ ಒಂದಿನ ಆ ಮೈ ಈ ಮೈ ನಮ್ಮ ಮಡ್ತನ್ನಾಂಡ್ ತೂಲೆ ಕ್ರಿಸ್ಪಿ ಅದು ಬರ್ತದೆ ತೂಲೆ ಪರ ಪರ ಶಬ್ದ ಆಪುನತೆ ನಮ್ಮ ಇಂಚೆಲ್ಲ ಮಾಡಿ ಪೊಡೊಂದುಜ್ಜಿ ಇಂಚೆಲ್ಲ ಮಾಡಿ ಪೋಲಿ ಅಕ್ಲಕ್ಲಿ ಬೋಡುತ್ತಿ ಇತ್ತ ನಮ್ಮ ನೆಕ್ ಸಕ್ಕರೆ ಮಿನಿ ಪಾಡ್ದಿಜ ಪನ್ನಗ ಇಂಚಿನ ಯಾವ ಕಲ್ಲರ್ ಅಂದ್ ನನ್ನ ಕಲ್ಲರ್ ಬೋರ್ಡ್ ಒಂಚೂರು ಸಕ್ಕರೆ ಪಾಂಡ ಎಡ್ಡೆ ಕಲ್ಲರ್ ಬರ್ಪುಂಡು ಯಾನ್ ಮೆತ್ತೆ ಚೂರು ಪಾಡ್ದೆ ಒಂಚೂರು ಜಾಸ್ತಿ ಪಾಂಡಲ ಕಲ್ಲರ್ ಲಾಯ್ಕ್ ಬರ್ಪುಂಡು ರೋಸ್ಟ್ ಆನಗ ಸಕ್ಕರೆ ಬೊಡ್ಚಿಂದಿತ್ತುಂಡ ಮೆತ್ತೆ ಚೂರು ಜಾಸ್ತಿ ಪಾಡೊಲಿ ಬೊಕ್ಕ ಸಕ್ಕರೆ ಪಾಡೋ ನೋಡೊಂದಿತ್ತುಂಡ ಸಕ್ಕರೆ ಚೂರು ಪಾಡ್ಂಡ ಕಲರ್ ಲಾಯ್ಕ್ ಬರ್ಪುಂಡು ಎಂಕ್ ಕಲ್ಲರ್ ಬೊಡ್ಚಿ ನಮ್ಮ ಇಲ್ಲಡೆ ಮಲ್ಪುನತ ಪಂಡ ಯಾನ್ ಇಂಚನೆ ಮಲ್ತೊಂದೆ ಒಂತೆ ರೋಸ್ಟ್ ಅಂಡ ಅಂಡ್ ಲಾಯ್ಕ್ ನಮ್ಮ ಹೋಟೆಲ್ ದೆಕ್ ಓವುಲ ಕಮ್ಮಿ ಆಪುಜಿ ಪನ್ನಗ ಆತ್ ಲಾಯ್ಕ್ ಆಪುಂಡು ಕ್ರಿಸ್ಪಿ ಆದ್ ಪೂರ ಎಡ್ಡೆ ಉಂಡು ಒರ ಮಲ್ತು ತೂಲೆ ಯಾ ಮಲ್ತಿನ ಸ್ಟೈಲ್ ನೆಕ್ ಪನ್ನಗ ಬೇತೆ ದಾಲ ಪಾಡ್ದಿಜ ನಮ ಗೊತ್ತುಂಡು ತಾರಾಯ ಉಂದು ಪೂರ ದಾಲ ಪಾಡ್ದಿಜಿ ಸಿಂಪಲ್ ಆದ್ ಮಲ್ತೊಂದ ಜೋಕ್ಲೆಗ್ ಇಲ್ಲಡೆ ಮಲ್ತ್ ಕೊರೊಲಿ ಅಂಚ ಅದು ಮಲ್ತೊಂದಿನಿ ಇಷ್ಟ ಆಂಡ ನಿಕ್ಲೆಗ್ ತೂಲೆ ಮಲ್ತು ತೂಲೆ ಗೊತ್ತಾಪುಂಡು. ಇತ್ತೆ ಮಸಾಲ ದೋಸೆ ತಿನ್ಕ ಬಲ್ಲಿ. ಮಸಾಲೆ ದೋಸೆ ನಮ್ಮ ಹೋಟೆಲ್ ಪೋಂಡ ಒಂಜಿ 75 ರೂಪಾಯಿ ಇಪ್ಪುಜಿ ಹೋಟೆಲ್ ಮಸಾಲೆಗೆ. ನಮ್ಮ ಮಲ್ತೊಂಡ ಅವೇ ಒಂಜೇ ಮಸಾಲೆದ ಒಂಜಿ ಖರ್ಚಿಡು ನಮ್ಮ ಮಲ್ತೊನೊಲಿ. ಐಕ್ ಒಂಜಿ ಚಟ್ನಿ ಚಟ್ನಿ ವಾ ರೀತಿದಲ ಬೋಡಂಡ ಮಲ್ತೊನೊಲಿ ನಮ್ಮ. ಒಂದು ಮೈಸೂರು ಮಸಾಲೆ ಪನ್ಪೆರ್ ಅಂಚಲ ಮಲ್ಪೊಲಿ. ಕೆಂಪು ಚಟ್ನಿ ಮಲ್ತದ ಅವೇನು ಉಲಾಯಿಗ್ ನಮ್ಮ ಪಾಡೊನರೆಗ್ ಯಾನ್ ಅಂಚ ಮಲ್ತಿಜಿ ಪಂಡ ಕಾಣೆ ಕಾಣೆ ನಂಗೊಂತು ಬೇಲೆ ಉಪ್ಪುಂಡು ಬೇತೆಲ ಅಂಚಾದ್ ಅವೇನು ಪೂರ ಮಲ್ತೊನರ ಆಪುಜಿ ಅವು ಬೇತೆ ಟೈಮ್ ನಮ್ಮ ಮಲ್ಪೊಡಾಪುಂಡು ಬಯ್ಯಾಡ್ ಪೂರ ಮಲ್ಪುನಂಡ ಮಲ್ಪೊಲಿ ನಾನು ಒಂದು ಸರ್ತಿ ಬಯ್ಯಾಡ್ ಮಲ್ತು ತೋಜಾವೆ ಮೈಸೂರು ಮಸಾಲೆ ಎಂಚ ಮಲ್ಪುನಂದು ಇತ್ತೆ ಯಾನ್ ನಮ್ಮ ಮಾಮೂಲಿ ಮಸಾಲೆ ಮಲ್ತೊಂದೆ ಎಡ್ಡೆ ಆತುಂಡು ಟೇಸ್ಟ್ ತಿಂತು ಜಾನ ಅಂಡ ತುಲೆ ಕರ್ಕುರ್ ಕರ್ಕುರ್ ಅದು ಲಾಯ್ಕೊಂಡು ಬೊಕ್ಕ ನೆಕೆಂಚಿನ ಪನ್ನಗ ಒಂಚೂರು ತುಪ್ಪ ಮೇಲಿಗೆ ಪಾಡೋನಲ್ಲಿ ಆತೆ ಬೋಡಿ ತನ್ನ ಪಾಡೋನಲ್ಲಿ ಬೊಡ್ಚಿಡ ಬೊಡ್ಚಿ ಅಂಚ ತಿನ್ಕಾತೆ ಬಲೆ ತಿನ್ಕ ತುಯ್ಯಾರೆ ಅಡುಗೆ ಅಲ್ಪನ ತುಯ್ಯಾರೆ ಇಷ್ಟಾಂಡೆ ಈ ಮಸಾಲೆ ದೋಸೆ ಪೂರ ಮಲ್ತಿನತೆ ಅಂಚ ಬೊಕ್ಕ ಪದ್ಯ ಒಂಜಿ ಪನಾರ ಪಂತಾರ್ ತುಳು ಪದ್ಯ ಎಂಕ್ ಅಂಚ ದಿಂಜ ಲಾಯ್ಕ್ ಪೂರ ಪದ್ಯ ಬರ್ಪುಜಿ ಆಂಡಲ ಒಂಜಿ ಪದ್ಯ ಪನ್ಪೆ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡುದು ಲೆಪ್ಪುನಕುಲು ಬತ್ತಿರಿತ್ತಲ ಅಕ್ಕ ಪಂಡುದು ಲೆಪ್ಪುನಕುಲು ಬತ್ತಿರಿತ್ತಲ ಓ ರಾಮ ಓ ಧೂಮ ರಾಮ ಧೂಮ ಚೋಮ ಅವಳು ಏರು ಉಳ್ಳಿರಿಯ ಮಲ್ಲ ಮಲ್ಲ ಬೊಂಡ ದೆತದು ಕೆತದು ಕೊರ್ಲೆಯ ಮಂಡೆ ನಿಲಿಕೆ ನೀರು ಕೊಟುದು ಬೆಂದಿರು ಕಾಯ್ಪೊಡು ಕೋಟಿ ಚೆನ್ನ ಏರೆಣ್ಣೆ ಪಾಡ್ದು ಪೊರ್ಲು ಮೀಯಡು ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲ್ಲಿದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರುಡು ಶಾರದೆ ಓಲು ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲಕೋ ಬದುಕು ಪನ್ಪಿ ಉಜ್ಜಲಡು ನಮ ಕೊಲ್ಲಿಕೋ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡುದು ಲೆಪ್ಪುನಕುಲು ಬತ್ತೆರಿತ್ತಲ ಅಕ್ಕ ಪಂಡುದು ಲೆಪ್ಪುನಕುಲು ಬತ್ತೆರಿತ್ತಲ ಎಂಚ ಇಷ್ಟ ಎನ್ನ ಪದ್ಯ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರೆ ಹಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಲೈಕ್ ಕೊರ್ಪಿನ ಮದ ಪೊಡ್ಚಿ ಬೊಕ್ಕ ಕಮೆಂಟೆಡ್ ಪನ್ಲೆ ಎಂಚ ಆತನಂದು ಎಲ್ಲ ತಿಕ್ಕುವೆ ಎಡ್ಡೆ ವಿಡಿಯೋಡು ಬಾಯ್ ಮಾತ್ರೆಗ್ಲ ಸೊಲ್ಮೆಲ್ ಪನ್ನೊಂದು ವಿಡಿಯೋನ ಮುಗಿತಂದಿಲ್ಲ ಎಲ್ಲ ತಿಕ್ಕುವೆ ಬಾಯ್.